ತೂಪುರಂಚಿನ ಭಾಗ್ಯ ನಮರ ಸೊ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ರಿಲೀಸ್ ಆತಂಡು ಫಸ್ಟ್ ಡೇ ಫಸ್ಟ್ ಶೋ ತೂತಿನಂಚಿನ ಆಡಿಯನ್ಸ್ ನಮಗೆ ಏನಂತ ಬರ್ಗ ಬಲೆ ರಾಹುಲ್ ರೈಸ್ ಎಡ್ಡೆ ಖರ್ಚು ಮಂದಿ ಆ ಖರ್ಚಿಲ್ಲ ತೋಜೊಂದುಂಡು ಭಾರಿ ಪೊರ್ಲದ ಸಿನಿಮಾ ಜೋಕುಲ್ಲ ತಿರುಪೇರ ಕಾಮಿಡಿ ಅರೇಂಜ್ ಬೌಲರ್ ಶೋ ಮಾಸ್ಟರ್ ಮಸ್ತ್ ತೆಲಿತಾ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮತ್ತು ಥಿಯೇಟರ್ ಡೇ ತೋಲೆ ಒಂದು ತುಂಬಿನ ದಾರು ಫ್ಯಾಮಿಲಿದ ಒಟ್ಟಿಗೆ ಬರ್ತದೆ ತಗೊಂಡು ನಾನು ಒರಿಯನ್ ತಿಳಿಪೇರಗೋಸ್ಕರ ಇಡೀ ಫ್ಯಾಮಿಲಿ ಗ್ರೇಟ್ ಮಲ್ದಿರೋಡು ಅನ್ಕೊಂಡ್ ಜನಕ್ಲ ಮಿತ್ತು ನಾನು ಗೆಂದಾವಡು ನಮ್ಮ ತುಳುನಾಡದ ಫ್ಯಾಮಿಲಿ ನಮ್ಮ ಮಿಡಲ್ ಕ್ಲಾಸ್ ಎಸ್ ಕೋಸ್ಟಲ್ ಬಿಡದ ಮಾತ ಆಡಿಯನ್ಸ್ಲ ಕುಡರ ಸಿನಿಮಾ ದಂಚಿ ಬರ್ಪಿನಂಚಿನ ಟೈಮ್ ಬೈತಡು ಥಿಯೇಟರ್ಡು ಪೂರ ಹೌಸ್ಫುಲ್ ತೂಪಿನಂಚಿನ ಆ್ಯಂಡ್ ಭಾರತ್ ಮೌಲ್ ಅಂತೂ ಫುಲ್ ಆತಂಡು ಓ ಖುಷಿಗೆ ಪಂಡ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ರಿಲೀಸ್ ಆತಂಡು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಭಾರಿ ಸೌಂಡ್ ಮಲ್ದಿತ್ತಿನ ಟೀಮ್ ಕುಡೊಂಚಿ ಸಿನಿಮಾದೊಟ್ಟಿಗೆ ಬೈದರು ಒಂದು ಪೂರ ಕ್ಲಾಸ್ ದಕ್ಕಲ್ಲ ತೂಪಿನಂಚಿನ ಫ್ಯಾಮಿಲಿ ಪ್ಯಾಕ್ ಮೂವಿ ಸೊ ಈ ಮೂವಿದ ಬಗ್ಗೆ ಮಾತೆಲ್ಲ ಎಡ್ಡನೇ ಪಾತಿರಂದಿಲ್ಲೇನು ಸಿನಿಮಾ ಅಂಚ ಉಂಡು ಇಂಚ ಉಂಡೊಂದು ಸೊ ರಿಯಲ್ ಒಪಿನಿಯನ್ ಫಸ್ಟ್ ಡೇ ಫಸ್ಟ್ ಶೋ ತೂತಿನಂಚಿನ ಆಡಿಯನ್ಸ್ ನಮಗೆ ಏನಂತ ಬರ್ಕ ಬಲೆ ನಮ್ಮ ಪೊರ್ಲುದ ಕತೆ ಮಧ್ಯಮ ವರ್ಗದ ಕುಟುಂಬದ ಕುಲೈಡ್ ನಡಪನಂಚಿತಿನ ಕತೆ ವಿನೀತ್ ಅಂಚಿನ ಪ್ರತಿಯೊರಿನ ಅಭಿನಯ ಬಾರಿ ಪೊರ್ಲು ನಾಯಕಿ ಸಮಂತ ಪರ್ಯ ನಿರ್ದೇಶನ ರಾಹುಲ್ ಹೊಸ ಪ್ರಯತ್ನ ಎಡ್ಡಾತು ಸೂಪರ್ ಅಂತ ತಿಳ್ತೆ ಮತ್ತೆ ಕಾಮಿಡಿ ಇಷ್ಟ ಅಂಡು ಪಕ್ಕ ವಿಲನ್ ಪಾಟ್ಲ ಭಾರಿ ಖುಷಿ ಕಾಮಿಡಿ ನೈಸ್ ಡ್ಯಾನ್ಸ್ ಮಿಸ್ಟರ್ ಪೂರ ಭಾರಿ ಎಂಜಾಯ್ ಮಾಡ್ತಾರಾ ಇಷ್ಟ ಮಾತೆರೆಲ್ಲ ಒಂದು ಎಟ್ಟಿತ್ತು ಎಡ್ಡೆಂದು ಪಿಕ್ಚರ್ ಥ್ಯಾಂಕ್ ಯು ಡ್ಯಾನ್ಸಿಂಗ್ ಬೊಕ್ಕ ಆ್ಯಕ್ಟಿಂಗ್ ಬರ ಕಾಮಿಡಿ ಬರೀತು ಮಸ್ತ್ ಅವಳ ಎಡ್ಡೆ ಅಂಡ್ ಲೈಕ್ ಅಂಡ್ ಹಿಂಗೆ ಆತ ಪನ್ಪುನಿ ಅನ್ ಬೊಕ್ಕ ನಾನು ಫಸ್ಟ್ ಟೈಮ್ ತೂಪುನು ಇಂದು ತುಳು ಮೂವಿ ಫಸ್ಟ್ ಟೈಮ್ ತೂಪುನಿ ನಾನು ಕೊಂಕಣಿ ಬರ ತೂತೆ ತುಂಬು ತುಳು ಫಸ್ಟ್ ಟೈಮ್ ತೂಪುನಿ ನಾನು ಅಂಚದ ಆ್ಯಕ್ಟಿಂಗ್ ಪೂರ ಎಡ್ಡೆ ಆತನು ಬೊಕ್ಕ ಡ್ಯಾನ್ಸಿಂಗ್ ಆ್ಯಕ್ಟಿಂಗ್ ಸ್ಟೋರಿಲ ಎಡ್ಡೆ ಉಂಡು ಕಾಮಿಡಿ ಎಲ್ಲ ಉಂಡು ಭಾರಿ ಲೈಕ್ ಅಂಡ್ ಹಿಂಗೆ ಇಂಚನ ಆ್ಯಕ್ಟರ್ಸ್ ನಕಲ್ ಬರಡೆ ಎಡ್ಡೆ ಮೂವಿ ಪೂರ ಕೊರಡು ಅಂಚ ಹಿಂಗೆ ಖುಷಿ ಅಂಡು ಭಾರಿ ತುಳು ಮೂವೀಸ್ ಅಂತೂ ಒಂದು ಬರ್ಪೆ ನಾನು ಫಸ್ಟ್ ಟೈಮ್ ಬರ್ಪೇನೆ ತುಳು ಮೂವಿ ತೂತಿಜ್ಜಿ ಕೊಂಕಣಿ ಪೂರ ತೂತೆ ಅಂಚದು ಎಡ್ಡೆ ಉಂಡು ಫಿಲ್ಮ್ ಎಡ್ಡೆ ಉಂಡು ಸ್ಟೋರಿ ಪೂರ ಎಡ್ಡೆ ಉಂಡು ಓಕೆ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ವೆರಿ ಮಚ್ ಅವೆ ಮೋನದ ಡೆಲಿಕೇಟ್ ಗೊತ್ತಾಪುನ ಅದನ್ನ ಒಂದು ಫೀಲ್ ಗೊತ್ತಾಪುಂಡು ನಂಗೆ ಅವೆ ಫಸ್ಟ್ ಹಿಡ್ದೆ ಬಾರಿ ಮಲ್ಲ ಸಾಂಗ್ ಇತ್ತಂಡು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಬಾರಿ ಮಲ್ಲ ಹೈ ಬಜೆಟ್ದ ಮೂವಿ ಬಂದು ಅವು ಗೊತ್ತಾಪು ನಂಗೆ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟೆಲ್ಲ ತೂನ ಗೊತ್ತಾಪುಂಡು ಓಲ್ಲ ವೆಹಿಕಲ್ ಕಾಂಪ್ರಮೈಸ್ ಮಂದಿ ಸೇರಿ ಎಡ್ಡೆ ಖರ್ಚು ಮಂದಿರು ಆ ಖರ್ಚಿಲ್ಲ ತೋಜೊಂದುಂಡು ಆಯ್ತು ಈ ಕತೆ ಇಲ್ಲ ನಮ್ಮ ಇದ್ನೆಟ್ಟದಾದ ನಮ್ಮ ತುಳು ಮೂವಿ ತೊಗೊಂಡಿತ್ತ ಖಾಲಿ ಆ ಕಾಮಿಡಿ ಇತ್ತನ ಮಾತ್ರ ತುಳು ಮೂವಿ ಬಂದು ನೆಟ್ಟು ಮಾತಲ್ಲ ಉಂಡು ಕಾಮಿಡಿ ಉಂಡು ಆಯ್ತೊಟ್ಟಿಗೆ ಟ್ರಾಜಿಡಿ ಉಂಡು ಆಯ್ತೊಟ್ಟಿಗೆ ಒಂಜಿ ಅದನ್ನ ಫೀಲ್ ಉಂಡು ಅಂಚಾದ ಈ ಪಿಕ್ಚರ್ ನಿಂಗೆ ಪನ್ಪುನ ಹಿಡ್ದು ಮತ್ತೆ ತೂಂಡ ಬಾರಿ ಖುಷಿ ಬಂದೇನು ನಮ್ಮ ಥ್ಯಾಂಕ್ ಯು ಮೂವಿ ತುಳು ಚಿತ್ರರಂಗಡು ಒಂದೊಂದು ರಿಚೆಸ್ಟ್ ಟೀಮ್ ಬಂದದ್ದು ಯಾಪಣ್ಣ ರಡ್ಡನೇ ಫಿಲ್ಮ್ ಒಂದು 5 ಜಾಸ್ತಿ ಡಬಲ್ ಕೊಡ್ತಾರೆ ತೆಲಿಪರೆಲ್ಲ ಕಂಡಪಟ್ಟ ಉಂಡು ಸಿನಿಮಾ ತೂಲಿ ಭಾರಿ ಪೊರ್ಲದ ಸಿನಿಮಾ ಓಲ್ಲನಿಕ್ಲೆ ಬೋರ್ ಬಂದಾಬುಜಿ ಓಲ್ಲ ಲ್ಯಾಗ್ ಬಂದಾಬುಜಿ ಕಂಟಿನ್ಯೂ ನಾನ್ ಸ್ಟಾಪ್ ತೆಲಿಪನಂಚಿನ ಮೂವಿ ಮಾತೆರ ಬಲೆ ಫ್ಯಾಮಿಲಿ ಆಡಿಯನ್ಸ್ ತೋಲಿಂದು ಮೂವಿನ ಅಂಚ ಅದು ಮಾತೆರ್ಲ ಬಲೆ ಸೊಲ್ಮೇಲೆ ಮೂವಿ ಸೂಪರ್ ಇದ್ದುಂಡು ಏನವೇ ಪಂಡೆ ಕುಡ್ಲದ ಆಡಿಯನ್ಸ್ ಕುಡವರ ಥಿಯೇಟ್ರ್ ಬರ್ಪುನಂಚಿನ ಎಡ್ಡೆ ಮಾತ ಎಲಿಮೆಂಟ್ಸ್ ಉಪ್ಪನಂಚಿನ ಮೂವಿ ಮಸ್ತ್ ತೆಲ್ತ ಫುಲ್ ಎಂಟರ್ಟೈನ್ಮೆಂಟ್ ಉಂಡು ಮೂವಿಡ್ ಕಾಮಿಡಿ ಸಾಂಗ್ಸ್ ಅವಡ್ ಸ್ಟೋರಿ ಅವಡ್ ಆ್ಯಕ್ಟಿಂಗ್ ವೈಸ್ ರಿಚ್ ಮೇಕಿಂಗ್ ಫಿಲ್ಮ್ ತೂನಗಲೊಂಜಿ ಓಲ್ ಬೋರ್ ಆತಜಿ ಎಡ್ಡೆ ಮೂವಿ ಎಡ್ಡೆ ಮೇಕಿಂಗ್ ರಾಹುಲ್ ಅಮೀನ್ ಡೈರೆಕ್ಷನ್ ಸೂಪರ್ ವಿನೀತ್ ಬಾಯ್ ಅಂಚನೆ ಎಂಟರ್ ಟೀಮ್ ಸೂಪರ್ ವರ್ಕ್ ಎಡ್ಡೆ ಮೂವಿ ನನ್ನ ಆರ್ಕೆಸ್ಟ್ರಾಗ ಒಂಜಿ ಸಾಂಗ್ ತಿಕ್ಕಣತೆ ನಗನೇ ಸಾಂಗ್ ಆಲ್ರೆಡಿ ಹಿಟ್ ಆದನು ಸೂಪರ್ ಸಾಂಗ್ ಮ್ಯೂಸಿಕ್ ಎಡ್ಡೆ ಟೋಟಲ್ ಮೂವಿದ ಮ್ಯೂಸಿಕ್ ಅವಾರ್ಡ್ ಎವ್ರಿಥಿಂಗ್ ಈಸ್ ಗುಡ್ ಹೆಂಗೆ ಖುಷಿ ಅಂಡು ಖುಷಿ ಅಂಡು ಮಸ್ತ್ ಕಾಮಿಡಿ ಅಂತೂ ಮಸ್ತ್ ಸೂಪರ್ ಇತ್ತು ಇವನ್ ಜೋಕುಲ್ಲ ತಿರುಪೇರ ಕಾಮಿಡಿ ಅರೇಂಜ್ ಬೌಲರ್ ಶೋ ಮಾಸ್ಟರ್ ಇಡೀ ಮೂವಿ ಜಾಸ್ತಿ ಯಾರು ಇಲ್ಲರು ಸೊ ಓಲ್ ಬೋರ್ ಎಡ್ಡೆ ಬಲ್ಲ ಓಕೆ ಸೂಪರ್ ಥ್ಯಾಂಕ್ ಯು ಓವರ್ ಕಂಟೆಂಟ್ ಆಯ್ತು ಬಾರಿ ಶೋ ಎಂಜಾಯ್ ಮಂತ ಎಂಕ್ಲೆಗ ಆಯ್ತ ಥೀಮ್ ಇಷ್ಟ ಮಸ್ತ್ ಕಾನ್ಸೆಪ್ಟ್ ಸ್ಟೋರಿ ಇಷ್ಟ
ಥ್ಯಾಂಕ್ ಯು. ಯಾನ್ ಒಳ್ಳೆ ಪಿಕ್ಚರ್ ಕ್ಯಾರೆಕ್ಟರ್ ಮಲ್ತೆ ಒಂದು ಹಿಂದಿ ಪಿಕ್ಚರ್ ತೂಲೆ ಕಾಂಡ್ ಫ್ಯಾಮಿಲಿ ಎಂಟರ್ಟೈನಿಂಗ್ ಫಿಲ್ಮ್ ರಿಪೀಟೆಡ್ ಟೈಮ್ಸ್ ತೂಲಿ ಪಿಕ್ಚರ್ ಸೊ ಮಾತೆಲ್ಲ ತೂಡ್ ಪಿಕ್ಚರ್ ಖುಷಿ. ಥ್ಯಾಂಕ್ ಯು ನೆಕ್ಸ್ಟ್ ನೆಕ್ಸ್ಟ್ ಮೂವಿಗೆ ಲೆಡ್ ಇಂಕ್ಲ ಸಪೋರ್ಟ್ ಕೊರ್ಪ ಮಾತೆರೆಲ್ಲ ಬರಿಯರ ಪನ್ಪ ರೆಡ್ ಆಯ್ತು ಮಾತ್ರ ಸೂಪರ್ ಇತ್ತು ಮೂವಿ ಇಷ್ಟ ಮಸ್ತ್ ತೆಲಿತಾ ವಿನೀತ್ನ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತಿದ್ದಾರೆ, ಹೀರೋಯಿನ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತಿದ್ದಾರೆ, ನವೀನ್ ಡಿ ಪಾಟೀಲ್ ಸರ್ನೆಲ್ಲ ಆ್ಯಕ್ಟಿಂಗ್ ಪುಣ್ಣ ನಂಬೇರ್ನ ಪಾಠ ಎಡ್ಡೆ ಮಲ್ತಿದ್ದಾರೆ, ಅರವಿಂದ್ ಬೋಲ್ಡರ್ನ ಎಡ್ಡೆ ಕಾಮಿಡಿಲ್ಲ ಎಡ್ಡೆ ಮಲ್ತಿದ್ದಾರೆ, ಕುಟುಂಬ ಸಮೇತ ಬತ್ತು ಓಡು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಮಾತೆಲ್ಲ ಬತ್ತು ಸಪೋರ್ಟ್ ಮಲ್ದೆ ತುಳು ಫಿಲ್ಮಾಗ. ಥ್ಯಾಂಕ್ ಯು. ಮಸ್ತ್ ಯಾನ್ ಟ್ರೂ ಫ್ರಾಂಕ್ಲಿ ಬರೋದಂಡ ಒಂದು ಮಸ್ತ್ ಸಮಯ ಒಂದು ಬೂರ್ದು ತೆಲ್ತಿನ ಮೂವಿ ಬಂಡ ಉಂಟು. ಆ್ಯಂಡ್ ಅಗೇನ್ ಅವಳು ಒಂದು ಸ್ಟೋರಿಗಳ ಹೋಯ್ತರದ ಒಂದು ಕೊರತೆ ಇತ್ತು ಒಂದು ಜಾಯಿಂಟ್ ಫ್ಯಾಮಿಲಿದ ಇಮೋಷನ್ಸ್ ನೆಟ್ ಮಸ್ತ್ ಇಷ್ಟ ಆಡು. ನಾನು ಮಾತಾಡಲ್ಲ ಕೆಲವೊಂದು ದಯದೀದ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮತ್ತು ಥಿಯೇಟ್ರ್ ಡೇ ತೋಲೆ ಈ ವಾರನೇ ತೋಲೆ. ಸೊ ಸ್ಟಾರ್ಟ್ ಎಂಡ್ ಮುಟ್ಟದೆ ಬಣ್ಣ ಮಿಡಲ್ ಕ್ಲಾಸ್ ತಗ ತೂಪನ ಅಂಚಿನ ಒಂಜಿ ಪೊರ್ಲದ ಮೂವಿ ಬೈದಿದೆ. ಸೊ ಪ್ರತಿಯೊರಿಲ್ಲ ನಮ್ಮ ನಿಯರೆಸ್ಟ್ ಥಿಯೇಟ್ರ್ ಬೋದು ನಮ್ಮ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತೂದೇ ಬಂದೆ ಅನ್ಕೊಳ್ಳೋದಿಲ್ಲ. ಒನ್ಸ್ ಅಗೇನ್ ಆಲ್ ದಿ ಬೆಸ್ಟ್ ಟೀಮ್. ಮೂವಿಡ ಖುಷಿ ತಿಕ್ಕಿಜಿ ಅಂಡ ಮೂವಿ ತೂದು ಖುಷಿ ತಿಕ್ಕಂಡ ಮಸ್ತ್ ಖುಷಿ ಅಂಡ ತುಲೆ ಎನ್ನ ಫ್ರೆಂಡ್ಸ್ ನಗಲ್ ಪನ್ಪೇರು ಎಂಚಾದ ಇಡೀ ಮೂವಿ ಒನ್ ಸೈಡ್ ಆಂಡ ಮೇರ್ನ ರಾಹುಲ್ ರೈಸ್ ಮಗ ರಾಹುಲ್ ಭಯಂಕರ ಮಾರೆ ನನ್ನ ಮೇರ ಬದಲ್ ಚೇಂಜ್ ರಾಹುಲ್ ಒಣ್ಣು ತುಂಬಿನ ತಾರು ವಿನಿತೇರು ಅರ್ಧದಾಯ್ತು ರಿಷಿ ತುಂಬಿನ ಖುಷಿ ಸೂಪರ್ ಆತನೆ ಬೇರೆ ಇದ ಮುಟ್ಟ ಡ್ರೈವಿಂಗ್ ಮಂತಿನ ತೂತಿನೇ ಇನಿ ಮೂವಿಡು ತೂಯಿನ್ ಖುಷಿ ಕಾಮಿಡಿ ಬ್ರೆಡ್ ಇತ್ತು ಬೊಕ್ಕ ಫೈಟಿಂಗ್ ಇತ್ತು ಎಡ್ಡೆ ಇತ್ತು ಸ್ಟೋರಿಲ್ಲ ಉಂಟು ಅಂತ. ಥ್ಯಾಂಕ್ಸ್. ನೈಸ್ ಮ್ಯೂಸಿಕ್ ವಾಸ್ ಗುಡ್. ಮ್ಯೂಸಿಕ್ ಮಸ್ತ್ ಇಷ್ಟ ಅಂಡ್ ಮೂವಿ ದೊಟ್ಟು ಸ್ಟೋರಿ ಲೈನ್ ದೊಟ್ಟು ಮ್ಯೂಸಿಕ್ ರನ್ನಿಂಗ್ ಇತ್ತಡ ಆ್ಯಂಡ್ ದ ಸರ್ಪ್ರೈಸ್ ಫ್ಯಾಕ್ಟರ್ ರಾಹುಲ್ ಅಮ್ಮಿನ್ ಆ್ಯಕ್ಟಿಂಗ್ ವಾಸ್ ಅಮೇಝಿಂಗ್. ಸೊ ರಾಹುಲ್ ಅಮ್ಮಿನ ಭಾರಿ ಖುಷಿ ಅಂಡ್ ಆ್ಯಕ್ಟಿಂಗ್. ಥ್ಯಾಂಕ್ ಯು. ನಮ್ಮ ಮಿಸ್ ಮಾಡ್ತೊಂದ ಕರೆಕ್ಟ್ ನೆಕ್ಸ್ಟ್ ಟೈಮ್ ಮಿಸ್ ಮಾಡ್ಬೋಡ್ಚೆ ಯಾರೇನು ಏತ್ ಖುಷಿ ಅಣ್ಣ ಸರ್ ಸಿನಿಮಾ ತುಲೆ ಎಂಕ್ ಈ ಸಿನಿಮಾ ಪನ್ನಾಗ ಒಂಜಿ ರಾಹುಲ್ಲ ಯಾನ್ಲ ಕಾಪಿಕಾಟ್ ಮಾಸ್ಟರ್ನಲ್ಲಿ ಪಡೆದು ಬತ್ತಿನ ಪಗಡ್ದಿಂಚ ರಾಹುಲ್ನ ಬಗ್ಗೆ ಕೊಂಚ ಭಯಂಕರ ಹೋಪ್ಸ್ ಆ ಮನುಷ್ಯ ದಾದಾಂಡ್ಲೊಂಜಿ ಮಲ್ಪೋಯಿರಂದು ಈಗ ವಿನೀತ್ನಾಗ ಲಾನ್ ಹಿಡಿದಿನಿ ಮುಟ್ಟ ನೇಟೆ ಒಂಜಿ ಕೃಷಿ ಮಲ್ತೊಂದು ಉಪ್ಪು ನಡೆದವರ ಅತ್ತೊಂದು ರಾಜ್ ಸನ್ ಲೈಟ್ಸ್ ಉಂಡತೆ ಒಂಜಿ ಭಯಂಕರ ಸೌಂಡ್ ಮಲ್ತಿ ನಡೆದವರ ಬೊಕ್ಕ ತನಿತೆ ಪನ್ಲಕ್ಕನೆ ನಮ್ಮ ದಿಗ್ಗಜರಿಯರುಲ್ಲಿರಿ ಅಕ್ಲೇನು ಮಾತ್ರ ಕರೆಕ್ಟ್ ಯುಟಿಲೈಸ್ ಮಲ್ಪುನ ಅಂಚಿನ ತಾಕತ್ತು ಮುಕ್ಲಿ ಈ ಟೀಮಿಗೆ ಇತ್ತಿ ನಡೆದವರ ಪ್ರಸನ್ನರು ಬರತೀರು ಪನ್ನಾಗ ನಮ್ಮ ಒಂಜಿ ದಾದನ ಒಂಜಿ ಇಪ್ಪುಣ ಖಂಡಿತ ದಾದನ ಮಲ್ತಿಪ್ಪಿರಂದು ಖಂಡಿತ ಈಗ ಐನು ಪೈಸದತ್ತು ಚ್ಯುತಿ ಬರಂದೆ ಒಂಜಿ ಬತ್ತಿನ ಒಂಜಿ ಫುಲ್ ಫ್ಯಾಮಿಲಿಂದ ಎಂಜಿನ ಇಡೀ ಫ್ಯಾಮಿಲಿನ ಎರಡು ಒರಿಯನ್ ತೆಲಿಪಾಯರಗೋಸ್ಕರ ಇಡೀ ಫ್ಯಾಮಿಲಿ ಗ್ರೇಟ್ ಮಲ್ತಿರೋಡಪ್ಪ ಅನ್ಪುನಂಚಿನ ಒಂಜಿ ಅಫ್ಕೋರ್ಸ್ ಏತ್ ಕನೆಕ್ಟ್ ಆಪುಣ್ ಪಂಡ ಸರ್ ಎನ್ನ ಫ್ಯಾಮಿಲಿ ಒಂದು ಇಂಚಿನ ಬೋಡಿತ್ತನತ ಎನ್ನ ಫ್ಯಾಮಿಲಿದೊಟ್ಟಿಗೆ ನಿಂಚೆ ಇಪ್ಪೋಡತ ಎಂಕೊಂದು ಇಂಚೆ ಪುಣ್ಣು ತೆಗೆದೋಡತ ಆತ ಅಂಜತ್ತೆ ನಾನು ಪನ್ನಿ ಅಂಜಮಾತ ಆಪುಣು. ಸೊ ಆ ಭಾವನೆಯನ್ನು ಪುಟ್ಟವನ ತಾಕತ್ತಿ ಸಿನಿಮಾಗೆ ಉಂಡು ಬಂದ್ಬಿನ ಈ ಸಿನಿಮಾದ ಮಲ್ಲ ಗೆಲುವು ಎಂಕಂತ ಮಸ್ತ್ ಖುಷಿ ಆಂಡು ನಾನು ಪೈಲ್ನ ಎಂಜಿನ ದೆತ್ತೊಂದು ಪಿರಪ ಹೊಂದಿಲ್ಲ ನಂಚ. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು. ಪನ್ನೋಡು ಎಂಚಾತಂದು ಪಂದು ಆಬ್ವಿಯಸ್ಲಿ ತಮ್ಮ ರೆಡ್ ಸಕ್ಸಸ್ಫುಲ್ ಎಂಗ್ಲ ಪ್ರೀಮಿಯಮ್ ಆಂಡ್ ಮಾತೆರೆಗ್ಲ ಲೈಕ್ ಆಂಡ್ ಎಂಗ್ಲ ಅವೇ ಖುಷಿ ಬಂದು ಮಾತೆ ಬತ್ತು ತೂಯಿನಾಗ ಪಂಪನವೇ ನಮ್ಮ ದುಂಬದ ರಾತ್ ಸೌಂಡ್ಸ್ ಎಲ್ಲ 5 ಮಿತ್ತೆ ಉಂಡು ಬಂದು ಅವು ಎಂಗ್ಲೇ ಮಸ್ತ್ ಖುಷಿ ಆಂಡ್. ಸೊ ಅಂಚಂದು ಹೋಪಿಂಗ್ ಫಾರ್ ದ ಬೆಸ್ಟ್. ನನ್ನ ನಮ್ಮ ಜನಕ್ಕೆ ಬತ್ತದ್ದು ನನಗೆ ನಾನು ನಮ್ಮ ಪ್ರೋತ್ಸಾಹ ಕೊರಡು ಬಂದಕ್ಕೆ ಏನಂದಲ್ಲ. ನನ್ನ ಪರ್ಸನಲ್ ಕ್ವಶನ್ ಒಂದು ಓ ರೋಲ್ ಮಸ್ತ್ ಇಷ್ಟ ಆಡಿರೋ ಓ ಕ್ಯಾರೆಕ್ಟರ್ ಇಷ್ಟ ಆಡು ಆಬ್ವಿಯಸ್ಲಿ ಗುಂಟು ಆಬ್ವಿಯಸ್ಲಿ ಮಾತೆಲ್ಲ ಪಂಪು ನವ್ವಿ ಭಾರಿ ಎಡ್ಡೆ ಆತನ ಬೋಲರ್ ಸರ್ ನನ್ನ ಆ್ಯಕ್ಟಿಂಗ್ ಅಂತ ಆಚಾರ. ಎಸ್ ಕುಡುಮ ತುಕ ನಿಕ್ಕಲ್ ಪರ ಗೆಂದದು ಕೊರ್ನ ಕುಡೋರ ಮನ್ಪುಗ ಅಂದ ಆಸೆ ಮನ್ಪುಗ. ಥ್ಯಾಂಕ್ ಯು ಸರ್. ಬರಡು ಪಂಡ ಐಟ್ ಕಲಾವಿದರೇ ಏತ್ ಮುಖ್ಯ ಆಪೇರ ಆ ಸಿನಿಮಾನ ನಂಬದು ಆ ಕಲಾವಿದರಿಗೆ ನುಪ್ಪು ಕೊರ್ಪುನಕಲ್ಲ ಭಾರಿ ಮುಖ್ಯ ಆಪೇರ. ಸೊ ಪ್ರೊಡ್ಯೂಸರ್ ಆನಂದ್ ಸರ್ ನಮ್ಮ ನೋಟು ಬಿಲ್ಲೇರು ಆರು ಪನ್ಪೇರ್ ಅನ್ನ ಒಪಿನಿಯನ್ ದಾದ ಅನ್ನ ಸಿನಿಮಾ ಅರೆಗೆ ಏತ್ ಇಷ್ಟ ಆನಂದೆ ಎಂಚಾಂಡು ಸರ್ ಮೂವಿ. ನಮಸ್ಕಾರ ಮಾತಾಗಲ. ಸೊ ನಂಗೆ ಆಲ್ರೆಡಿ ನೆಕ್ ತುಂಬ ರೆಡ್ ದುಬೈಡ್ ಅದು ಪಡ ಪ್ರೀಮಿಯರ್ ಶೋ 14 ಶೋ ಆತನ ಎಡ್ವೊಕ ಕುಡ್ಲಾಡ ಮೂಜಿ ಸೆಂಟರ್ ಆತನ ಕೋಡತ್ ಮರಣಿ ನಮ್ಮ ಮೂಲು ದೇರ್ಲಕಟ್ಟೆ ಎಡ್ಲ ಹೊಸ ಥಿಯೇಟರ್ಡ್ ಪ್ರೀಮಿಯರ್ ಶೋ ಆತನ ಅಕ್ಲ ಮಾತ ಒಪಿನಿಯನ್ ಮಸ್ತ್ ಎಡ್ಡೆ ಆಯ್ತನ ಬಟ್ ಎಂಕ್ಲು ಇನಿಗೋಸ್ಕರ ಕಾತಂದ ವರ್ಲ್ಡ್ ವೈಡ್ ರಿಲೀಸ್ ಆಯ್ನ ಇನಿ ಕುಡ್ಲದ ಭಾರತ್ ಮಾಲ್ಡ್ ಫಸ್ಟ್ ಶೋ ಆಂಡ್ ಜಾಮ್ ಪ್ಯಾಕ್ ಆಯ್ತನ ಜನಕ್ಕೂ ಅಂತ ಬಂಜಾರ ತೆಲ್ತೇರೆ ಅಕ್ಲ ಪಿದೇ ಬತ್ ಪನ್ನೆ ಒಂಜೊಂಜಿ ವರ್ಡ್ ಎಂಗ್ಲೆ ಮಸ್ತ್ ಖುಷಿ ಆನ. ಸೊ ಈ ಲೆಕ್ಕೋಡು ದೇವರ ನಂಜಿ ಆಶೀರ್ವಾದ ಪ್ರತಿ ಮಿಡಲ್ ಕ್ಲಾಸ್ ಬತ್ತನ ಹೈ ಕ್ಲಾಸ್ ಜನಕ್ಕೂ ಮುಟ್ಟಲ್ಲ ಈ ಫಿಲ್ಮ್ ರೀಚ್ ಆಪು ನೋಡೋದು ಎಂಗ್ಲೆ ನಂಬಿಕೆ ಉಂಟು.
ಏತ್ ದಿನ ರೀಚ್ ಆವು ಸರ್ ದಿನತ್ತ ಬನ್ನಿರ ಎಂಗ್ಲಿ ದಿನ ಇಂಪಾರ್ಟೆಂಟ್ ಜನ ಎಂಕ್ಲ ಒಂಜಿ ಐತೀನಿ ಎಂಕ್ಲು ಪ್ರೊಡಕ್ಟ್ ರೆಡಿ ಮಾಡ್ಕೊಂಡು ಒಂಜಿ ಇತ್ತು ದಾದ ಬಣ್ಣನ ಜನಕ್ಕಲು ಥಿಯೇಟರ್ದು ಬಂದಾಗ ಆ 2.5 ಗಂಟೆ ದಾದ ಸ್ಪೆಂಡ್ ಮಾಡ್ತಾರೆ ಖುಷಿ ಆದ ವಿಧೇಯ ಬರೋಣ ಒಂದು ಉದ್ದೇಶ ಅದ ಸೊ ಅವು ಇನ್ನೇ ಎಂಕ್ಲೆಗೆ ಆತನ ಬಂದ ಸಾರ್ಥಕ ಭಾವನೆ ಎಂಕಲ್ ಉಂಟು ಥ್ಯಾಂಕ್ ಯು ಸರ್ ಕಂಗ್ರ್ಯಾಚುಲೇಷನ್ಸ್ ಈರು ಪನೊಡೊಂದಿಜ್ಜಿ ಇಂದು ಸುಮಾರು ದಿನ ಜನ ದೆತೊಂ ಪೋಪೇರು ಆಲ್ ದಿ ವೆರಿ ಬೆಸ್ಟ್ ಸರ್ ಥ್ಯಾಂಕ್ ಯು ಫಾರ್ ದ ಬ್ಯೂಟಿಫುಲ್ ಮೂವಿ ಥ್ಯಾಂಕ್ ಯು ದ ಕ್ರಶ್ ನಮ್ಮನೊಟ್ಟು వెళ్ళారు ಆರು ಕ್ರಶ್ ಎಂಚ ಪಂಡ ಮಾತೆರೆಗ್ಲ ಇಷ್ಟ ಆಪಿನ ಪೊಣ್ಣು ನಮ್ಮನ ತುಳುನಾಡದ ಪೊಣ್ಣು ಅರೆಗ್ ಅನ್ನ ಮೂವಿನ ತೂದು ಏತ್ ಖುಷಿ ಅನ್ಕೆನ್ಗ ಫಸ್ಟ್ ಡೇ ಫಸ್ಟ್ ಶೋ ಜನ ಆತ ತೆಲ್ಪುನಾಗ ಆತ ಎಕ್ಸೈಟ್ಮೆಂಟ್ ತೋಜಪ್ಪ ಇರೆಗೆ ಏತ್ ಖುಷಿ ಇಂಕ್ಲೆಗ್ ಈತ್ ಖುಷಿ ಅಂಡ್ ಈ ಜನ ಫುಲ್ ಬುಲ್ಪರೆ ಬರೋದುಂಡು ಆ ಖುಷಿ ಇಡುಕಿನೋ ಜನ ಫುಲ್ ಪತ್ತಂಜಿ ಅಜ್ಜಿ ಪತ್ತಿನ ಕೈ ಪತ್ತಿದ ಬುಲ್ತೇರಾರು ಅಪ್ಪ ಎಂಕೆ ಬುಲ್ಪಾರೆ ಬತ್ತಿಡು ನಮ್ಮ ಈತ್ ಸ್ಟ್ರಗಲ್ಸ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸ್ಟ್ರಗಲ್ಸ್ ಉಪ್ಪುಂಡು ಆತೆ ಸ್ಟ್ರಗಲ್ಸ್ ಎಂಕುಲು ಇಡೀ ಜರ್ನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ 1.5 ವರ್ಷ ಅಣ್ಣ ಮಗನ ಶೂಟ್ ಮಲ್ದು ಸೊ ಆ ಸ್ಟ್ರಗಲ್ಸ್ ಪ್ರತಿ ನಮ್ಮ ಸ್ಟ್ರಗಲ್ ಬೈದಿನ ಇನ್ನು ಫ್ರೂಟ್ಫುಲ್ ಆತನ ಪಂಡ ನಮಗ ಒಂಜಿ ಧೈರ್ಯ ಬೈದಡು ಸೊ ಜನಕ್ಲ ಮಿತ್ತು ನಾನು ಒಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಅಕ್ಕಲ್ನ ಇನ್ನು ಹಿಡ್ದು ಸೊ ಅಕ್ಕಲೊಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಗೆಂದಾಡು ನಮ್ಮ ತುಳುನಾಡದ ಫ್ಯಾಮಿಲಿ ಒಂದು ಆ್ಯಂಡ್ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಎಸ್ ಸೊ ಈ ಸಿನಿಮಾ ಬಂದಾಗ ಮಾತೆರೆಗ್ಲ ಹೋಪ್ಸ್ ಇತ್ತಂಡು ಈ ಒಂದು ಸಿನಿಮಾ ವಿನ್ ಆಪುಡು ಪನ್ಪಿನ ಆಸೆಲ್ಲ ಮಾತೆರೆಗ್ಲ ಇತ್ತಂಡು ಬಟ್ ಈ ಸಿನಿಮಾನ ಜನ ದಾಯೆ ತೂವೋಡು ಐಕ್ ಈ ದಾದ ರೀಸನ್ ಕೊಡು ಒಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತುಳುನಾಡ ಜನಕ್ಕೂ ದಾತ್ ಓಡ್ ಪಂಡ ಆ್ಯಸ್ ಅ ಆಡಿಯನ್ಸ್ ಆದ ನಮ್ಮ ಥಿಯೇಟರ್ ಒಂಜಿ ಸಿನಿಮಾ ತೂನಾಗ ನಮ್ಮ ಒಂಜಿ ದಾದ ಎಕ್ಸ್ಪೆಕ್ಟ್ ದೀಪ ನಮಗೆ ಮಾತು ಎಲಿಮೆಂಟ್ಸ್ ಒಂಜಿ ಫಿಲ್ಮ್ ಬೋರ್ಡು ಫುಡ್ ಕಾಮಿಡಿ ಬೋರ್ಡು ಲವ್ ಬೋರ್ಡು ಆ್ಯಂಡ್ ಕತೆ ಬೋರ್ಡು ಆ್ಯಕ್ಷನ್ ಡ್ರಾಮಾ ಸಸ್ಪೆನ್ಸ್ ಇಲ್ಲ ಅವು ಮಾತು ಎಲಿಮೆಂಟ್ಸ್ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಡುಂಡು ಆ್ಯಂಡ್ ಖಂಡಿತ ನಿಖುಲ್ ಥಿಯೇಟರ್ ಪಿದ ಬಂದಾಗ ನಿಖಿಲ ಮೊದಲೊಂದು ತೆಲಿಕೆ ಅದು ಅವು ಖುಷಿ ಆದ ನಿಖುಲ್ ಬರ್ಪಾರ್ ಪಂಡು ಯಾನ್ ನಿಕ್ಲೆ ಪನ್ಪೆ ಎಸ್ ಸೊ ಮಾತನ ಕಡೆ ಯಾನ ದೃಷ್ಟಿದೆ ಮಸ್ತ್ ಪೊರ್ಲು ತೋಚೊಂದಿತ್ತಾರು ಮೂವಿಡು ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಸ್ಕೂಲ್ಗೆ 2 ಸರ್ತಿ ಪೋದು ಅಂಚನೆ ಪಿರ ಬೈದರು ಎಂಚೈತಣ್ಣ ಮೂವಿ ಮೂವಿಯಾಗ ಮಸ್ತ್ ಇಷ್ಟ ಆಯ್ತು ನೆನದು ಮಸ್ತ್ ಇಷ್ಟ ಬಂದಿತ್ತು ಆ್ಯಂಡ್ ಥ್ಯಾಂಕ್ ಬಂದ್ಬಿಟ್ಟು ನಿಖಿಲ್ ಮಾತ್ರ ಸಪೋರ್ಟ್ ಕೊಡ್ದು ಮೂವಿಗೆ ಇದು ಮಾತ್ರ ತಿಳಿತಿತ್ತು ಮತ್ತು ಇರೆಗೆ ಆ್ಯಕ್ಟ್ ಮಲ್ಪನಾಗ ಇರೆಗೆ ತೆಲಿಕೆ ಬರೋದಿತ್ತಣ್ಣ ಎಂಚ ಒಂದಿತ್ತಣ್ಣ ಹೆಂಗ್ಲ ಒಂಚೂರು ಅಡ್ಜಸ್ಟ್ ಮಾಡ್ಕೊಂಡು ಚೂರು ಹೆಂಗ್ಲ ಕಾಮಿಡಿ ಹಾವು ಅಂದರೆ ಏನೊಂದಿತ್ತು ನಮ್ಮ ಮೂವಿ ಮಸ್ತ್ ಇತ್ತು ಅವನೊಂದು ದೇವರಿಗೆ ಮಾತ್ರ ಪ್ರೇಮ್ ಅಂತ ಓಕೆ ಸೊ ಇನ್ನು ಸ್ಕೂಲ್ದ ಫ್ರೆಂಡ್ಸ್ಗೆ ಪೂರ ಬರ ಸಿನಿಮಾದುವರೆ ಹಂಗೆ ಬರ್ಪೇರಿಗೆ ಅಂಚೆ ಸ್ಕೂಲ್ ಮಾತ್ರ ಪ್ರಮೋಟ್ ಮಾಡ್ತಿದ್ದೆ ಫಾದರ್ ಸ್ಕೂಲ್ ಪ್ರಮೋಟ್ ಮಾಡ್ದಾರಾ ಒಂದು ಫಾದರ್ ಪ್ರಿನ್ಸಿಪಲ್ ಬಂದಿದ್ದೆ ಅಸೆಂಬ್ಲಿ ಮತ್ತೆ ಅನೌನ್ಸ್ ಮಾಡ್ತಿದ್ದೆ ಖುಷಿ ಪಂಡ ಅಪ್ಪ ಮಸ್ತ್ ಖುಷಿ ಆತನು ಐಕೋಸ್ಕರ ನೀ ರಜೆ ಪಾಡ್ದಾರತೆ ನೀ ರಜೆ ಪಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಆಲ್ ದಿ ಬೆಸ್ಟ್ ನಾನು ಮೂವೀಸ್ ಮಲ್ಪಲಿ ಸುರು ಕಾದಿ ಯಾನಿರಿಗೆ ಕಂಗ್ರ್ಯಾಚುಲೇಟ್ ಮಾಡ್ಬಿಡು ದಾಯಪಣ್ಣ ಬತ್ತಿನಕ್ಕಲ್ಲ ರಿವ್ಯೂಸ್ ಕೊಟ್ಬಿಡಕ್ಕಲ್ಲ ಮಾತೆಲ್ಲ ಬಂದಿನಿ ಮ್ಯೂಸಿಕ್ ಎಡ್ಡೆ ಇತ್ತಂಡು ಸೊ ನಮ್ಮ ಮ್ಯೂಸಿಕ್ ಮಲ್ದಿನಾರ ಆ್ಯಂಡ್ ಇನ್ಸ್ಟ್ರೂಮೆಂಟ್ಸ್ ಪ್ಲೇ ಮಲ್ದಿನ 2 ಜನಲ್ಲ ಒಟ್ಟುಗುಳ್ಳೇರೆ ಅಕ್ಲೆನ ಮೂವಿ ಒಂಜಿ ಥಿಯೇಟರ್ದ ಎಫೆಕ್ಟ್ ಒಟ್ಟು ತೂನಾಗ ಏತ್ ಖುಷಿ ಅನ್ನೋದಕ್ಕೆ ಎಂಚೈತಂಚ ಮೂವಿ ಸೂಪರ್ ರೆಸ್ಪಾನ್ಸ್ ಪೂರ ಮಸ್ತ್ ಇತ್ತು ಪ್ರೀಮಿಯರ್ ಶೋಸ್ ಇಡ್ಲ 2 ಪ್ರೀಮಿಯರ್ ಶೋಸ್ ಆತನ ಪ್ರೀವಿಯಸ್ ಇತ್ತೆ ಫೈನಲ್ ರಿಲೀಸ್ ಶೋ ಮಸ್ತ್ ಖುಷಿ ಆವೊಂದುಂಡು ರಿವ್ಯೂಸ್ ಎಡ್ಡೆ ಬರೋದುಂಡು ಮ್ಯೂಸಿಕ್ಗೆ ಫಸ್ಟ್ ಆಫ್ ಆಲ್ ಒಂತೆ ಮಸ್ತ್ ವೆರೈಟೀಸ್ ಆಫ್ ಮ್ಯೂಸಿಕ್ಲ ಟ್ರೈ ಮಾಡ್ತದ ಸಾಂಗ್ಸ್ ಆದುಪ್ಪಡು BGM ಆದುಪ್ಪಡು ಸುಮಾರು ವೆರೈಟಿ ಟ್ರೈ ಮಾಡ್ದ ಐಕ ರೆಸ್ಪಾನ್ಸ್ ಬರೋದುಂಡು ಸೊ ಮಸ್ತ್ ಹ್ಯಾಪಿ ಯಾ ಮಸ್ತ್ ಖುಷಿ ಆದುಲ್ಲೆ ಪೂರ ಕ್ರೆಡಿಟ್ಸ್ ಗೋಸ್ ಟು ಸೃಜನ್ ಅಣ್ಣ ಬಿಕಾಸ್ ಆರು ಎಂಚ ಬೋರ್ಡ್ ಅಂಚ ಅರೆಗ ಅವು ಬರ್ಪುನ ಮುಟ್ಟಾರು ಮಸ್ತ್ ಎಫರ್ಟ್ ಪಾಡುವೇರು ಸೊ ಎನ್ನ ರೆಕಾರ್ಡಿಂಗ್ ಆವಡ್ ಎನ್ನ ಇನ್ಸ್ಟ್ರೂಮೆಂಟ್ಸ್ ರೆಕಾರ್ಡಿಂಗ್ ಆವಡ್ ಎಂಗ್ಲೊಂಜಿ ಕಾಂಡ್ ಬತ್ತಿನಕ್ಲೊಂಜಿ ಬಯ್ಯ ಮುಟ್ಟ ರೆಕಾರ್ಡಿಂಗ್ ಮಲ್ದ ಬಿಕಾಸ್ ಅರೆಗ ಅಂಚನೆ ಬೋರ್ಡು ಮಸ್ತ್ ಬೆನ್ಪಾದೇರು ಬಿಕಾಸ್ ಆತ ಎಫರ್ಟ್ ಇತ್ತಿನೇ ಕಲ್ಪ ಸಕ್ಸಸ್ಫುಲ್ ಆಪುನಿ ಸೊ ಆಲ್ ಕ್ರೆಡಿಟ್ ಗೋಸ್ ಟು ಹಿಮ್ ಆ್ಯಂಡ್ ಫುಲ್ ಟೀಮ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಆಲ್ ದ ವೆರಿ ಬೆಸ್ಟ್ ಮಾತ ಬತ್ತದು ತೂಲೆ ಎಂದು ಪನ್ಪೆ ಆತೆ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೊ ಮಚ್ ಸೊ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಸೌಂಡ್ ಜೋರ್ ಮಲ್ಲಿತ್ತಾರೆ ಈ ಸರ್ತಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಯಿಂದ ತೋಪಾದ ಆ ಸೆಂಟಿಮೆಂಟ್ಲ ಎಡ್ಡೆ ಮಲ್ತೊಂದುಲ್ಲಾರು ಎಂಚ ಖುಷಿ ಆವೊಂದುಂಡು ಫಸ್ಟ್ ಡೇ ಫಸ್ಟ್ ಶೋ ಎಸ್ ಡೆಫಿನೆಟ್ಲಿ ಜನಕ್ಕೆಲ್ಲ ರಿಯಾಕ್ಷನ್ ತೂನಾಗ ಕಾಮಿಡಿ ಒಂಜಿ ಮಾತ ಸಿನಿಮಾಡ್ಲ ಒಪ್ಪುಂಡು ಮಾತೆರ್ಲ ಕಾಮಿಡಿ ಮಲ್ಪುವೆರು ಬಟ್ ಒಂಜಿ ಸಿನಿಮಾ ತೂನಾಗ ಆ ಸಿನಿಮಾದೊಟ್ಟಿಗೆ ಕನೆಕ್ಟ್ ಆದ ಈ ಥಿಯೇಟರ್ದ ಪಿದೈ ಬನ್ನಗ ದಾದೆ ಪತ್ತೊಂದು ಪೋಪರ್ ಎಕ್ಸ್ಪೀರಿಯನ್ಸ್ ಮಲ್ತೊಂದು ಪೋಪರ್ ಪನ್ಪಿನ ಇಂಪಾರ್ಟೆಂಟ್ ಸೊ ಯಾನ್ ಏಪಲ್ ಅವೇನು ನಮ್ಮೂನು ಓಕೆ ಸೊ ಅವು ಏಪ ಜನಕ್ಲೆಗ್ ಇಷ್ಟ ಆಪುನ ಇರ್ನ ಸಿನಿಮಾ ಆಟೋಮ್ಯಾಟಿಕಲಿ ಗೆಂದದಾಂಡ್ ಸೊ ಅಂಚ ಜನಕ್ಲೆಲ್ಲ ಬಾಯ್ಡ್ ಅವೇ ಉಂಡು ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆತ ನಾನು ಬಂದು ಸೊ ಕಥೆದ ಲೆವೆಲ್ಡ್ ಆ್ಯಕ್ಟಿಂಗ್ ಲೆವೆಲ್ಡ್ ಡಿರೆಕ್ಷನ್ ಲೆವೆಲ್ಡ್ ಸ್ಟಂಟ್ಸ್ ಲವ್ ರೊಮ್ಯಾನ್ಸ್ ಕಾಮಿಡಿ ಮಾತೆಟ್ಲ ಜನಕ್ಲೆ ಖುಷಿ ಅನ್ಬೈದು ಸೊ ಟೋಟಲಿ ಅನ್ಬರೋದು ಫ್ಯಾಮಿಲಿ ಪ್ಯಾಕ್
ಆ್ಯಂಡ್ ಫ್ಯಾಮಿಲಿದ ಒಟ್ಟಿಗೆ ಬರ್ತದೆ ತೂವೋಡು ಅದಕ್ಕೋಸ್ಕರ ನಂಗೆ ಲೇಪಲ ಬರೋದಿತ್ತೀನಿ ಫ್ಯಾಮಿಲಿ ಬ್ಯಾಕ್ ಅಂತ. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಏಪಲ್ಲ ಕಾಳೆದಾಕಲು ನಮ್ಮೊಟ್ಟಿಗೆ ಇರ್ತಾರೆ ಎನ್ನ ವಾಯ್ಸ್ ಬೋತುನು ನನ್ನ ನಿಖಿಲ್ ವಾಯ್ಸ್ ಆವಡು ಈ ಸಿನಿಮಾ ಎಸ್ ಆರ್ ಪ್ರಮೋಟ್ ಮಲ್ತು ವಾಯ್ಸೇ పోతుండు సో ఆనిల్ల అక్కడికి ఎందాదేరు ఈ సర్తిల అక్కడికి ఎందాబేరు అండ్ కంగ్రాచుಲೇಷನ್ಸ್ ಅಂಡ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಓವೇ ಸಿನಿಮಾಗೆ ಎಂದಡು ಪಂಡ ನಮ್ಮ ಮಾತೆಲ್ಲ ಥಿಯೇಟರ್ ದಂಚಿ ಬರುಡು ಥಿಯೇಟರ್ ದಚ್ಚಿ ಬರ್ಪುನ ಮಾತ್ರ ಸಿನಿಮಾ ತೂದು ಸಿನಿಮಾದ ಬಗ್ಗೆ ರೆಡ್ಡಿ ಎಡ್ಡೆ ಮಾತಾಡಲ್ಲ ಪನುಡು ಐಕ್ ಸಲ್ಲಾದ ನಮ್ಮ ಮಾತೆಲ್ಲ ಹೊರ ಥಿಯೇಟರ್ ದಡಿ ಬರೋಡು ಅಪ್ಪುಂಡು ದಾಯಪಣ್ಣಗ ಥಿಯೇಟರ್ ಮಸ್ತ್ ಜನ ಸೇರಿದರು ಸಿನಿಮಾದ ಬಗ್ಗೆ ಪುಗರೊಂದುಲ್ಲೇರು ಆ ಸಿನಿಮಾ ಅಂಚ ಉಂಡು ಪಂಡಿ ಬೊಕ್ಕಲ ನಮ್ಮ ಇಲ್ಲಡು ಕುಲ್ಲುಂಡ ತಪ್ಪ ಅಪ್ಪುಂಡು ಮಾತೆಲ್ಲ ಬಲೆ ತುಳು ಸಿನಿಮಾನಿಗೆ ಎಂದಾಲೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಎಡ್ಡೆ ಸಕ್ಸಸ್ ತಿಕ್ಕು ಲೆಕ್ಕ ನಮ್ಮ ಮಲ್ಪೊಡು ಮಾತೆಲ್ಲ ಸೇರಿದ 100 days ಈ ಸಿನಿಮಾ ರನ್ ಅಪ್ ಲೆಕ್ಕ ಮಲ್ಪಡು. ಸೊ ಕಹಳೆ ನ್ಯೂಸ್ ಮಾದ ವೀಕ್ಷಕರಡ ಆ್ಯಂಡ್ ರಿಕ್ವೆಸ್ಟ್ ಮಲ್ತೊಂದಲ್ಲೇ ಮಾತಿರ್ಲ ನಿಕ್ಲೆನ ಮುಟ್ಟಡಿಪ್ಪು ನಂಚಿನ ಥಿಯೇಟರ್ಗೆ ಪೋಲೆ ಸಿನಿಮಾನಿಗೆ ಎಂದಾಲೆ. ಥ್ಯಾಂಕ್ ಯು. ಜೈ ತುಳು. ಅಗೈನ್ ಥಿಯೇಟರ್ ಹೌಸ್ಫುಲ್ ಅನ್ನು ತೂಪುರಂಚಿನ ಭಾಗ್ಯ ನಮರ. ಸೊ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ರಿಲೀಸ್ ಆತಡು. ಫಸ್ಟ್ ಶೋ ತೂತಿನಂಚಿನ ಆಡಿಯನ್ಸ್ ನಮಗೆ ಏನಂತ ಬರ್ಗ ಬಲೆ ರಾಹುಲ್ ರೈಸ್ ಎಡ್ಡೆ ಖರ್ಚು ಮಂದಿ ಆ ಖರ್ಚಿಲ್ಲ ತೋಜೊಂದುಂಡು ಬಾರಿ ಪೊರ್ಲದ ಸಿನಿಮಾ ಜೋಕುಲ್ಲ ತಿರುಪೇರ ಕಾಮಿಡಿ ಅರೇಂಜ್ ಬೋಲರ್ ಶೋ ಮಾಸ್ಟರ್ ಮಸ್ತ್ ತಿಳಿತಾ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮತ್ತು ಥಿಯೇಟರ್ ಡೇ ತೋಲೆ ತುಂಬಿನ ದಾರು ಫ್ಯಾಮಿಲಿದ ಒಟ್ಟಿಗೆ ಬರ್ತದೆ ತೂವೋಡು ನಾನು ಒರಿಯನ್ ತಿಳಿಪೇರಗೋಸ್ಕರ ಇಡೀ ಫ್ಯಾಮಿಲಿ ಗ್ರೇಟ್ ಮಲ್ತಿರೋಡು ಅನ್ಕೊಂಡಂಚಿನ ಜನಕ್ಲ ಮಿತ್ತು ನಾನು ಗೆಂದಾವಡು ನಮ್ಮ ತುಳುನಾಡದ ಫ್ಯಾಮಿಲಿ ನಮ್ಮ ಮಿಡಲ್ ಕ್ಲಾಸ್ ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.